ವೆಲ್ಕಮ್ ಬ್ಯಾಕ್ ಟು ಸ್ಟೀರಿಯೋ ಕ್ಯಾಟ್ ಮೋಟೋವ್ಲಾಗ್ಸ್ ನಿಕ್ಲ ಚಾನಲ್ ಸ್ಟೀರಿಯೋ ಕ್ಯಾಟ್ ಮೋಟೋವ್ಲಾಗ್ಸ್ಗೆ ವೆಲ್ಕಮ್ ಪಣದಿಲ್ಲ. ಸೊ ಇನ್ನಿತ್ತ ವೀಡಿಯೋಡು ಯಾನ್ ನಿಕ್ಲಿಗೆ ಸಮಥಿಂಗ್ ಮಸ್ತ್ ಟೈಮ್ ಹಿಡಿದು ನಿಕ್ಲು ಎಂಡ ಕೇಳೋದಿತ್ತಿನ ವಿಷಯ ಪಂಡ್ರೆ ಅಂಚೆನ ತುಚ್ಪಾರೆ ಟ್ರೈ ಮಾಡ್ತಂದಿಲ್ಲ. ಮಸ್ತ್ ಟೈಮ್ ಹಿಡಿದು ಹೆಂಗೆ ಕೇಳೋದಿತ್ತಾರೆ ನಿಕ್ಲು ಪಂಡ ಈನ ಸ್ಟುಡಿಯೋ ಸೆಟಪ್ ತುಚ್ಪಲ್ಲಿ ಅಂಚನೆ ಏನ ಇರು ಯೂಟ್ಯೂಬ್ ಗ್ಯಾಜೆಟ್ಸ್ ಪಂಡ ಯೂಟ್ಯೂಬ್ ವೀಡಿಯೋಗೆ ಕ್ರಿಯೇಟ್ ಮಲ್ಪರೆ ವಾ ಗ್ಯಾಜೆಟ್ಸ್ ಯೂಸ್ ಮಾಡ್ತಾರೆ ಅವ್ನು ತುಚ್ಪಲ್ಲಿ ಪಡೋದಿತ್ತಾರೆ. ಸೊ ಇನ್ನು ಫೈನಲಿ ನಾನು ಫ್ರೀ ಇತ್ತೆ ಹೋಲ್ ರೈಡ್ ಜಾಸ್ತಿ ಇಜ್ಜಿ. ಸೊ ಆಯ್ತ ವಿಷಯ ನಾನು ವೀಡಿಯೋ ಮಾಡ್ತಂದಿಲ್ಲ. ಸೊ ಫಸ್ಟ್ ನಮ್ಮ ಸ್ಟುಡಿಯೋಗೆ ಹೋಗಿ ನಿಕ್ಲಿಗೆ ನಾನು ಓಪುರ ಗ್ಯಾಜೆಟ್ಸ್ ಯೂಸ್ ಮಲ್ಪ ಓಪುರ ಏನು ರೈಡ್ ಪಿದಾಡ್ನಾಗ ಓಪುರ ಗೋಪ್ರೋ ಅವಾರ್ಡ್ ಏನ ಪೂರ ಪತನ್ ಪೋಪೆ ಫುಲ್ ಏನೋ ಸೆಟಪ್ ಹೆಂಚು ಒಪ್ಪುಂಡು ಸ್ಟುಡಿಯೋ ಹೆಂಚುಂಡು ಪೂರ ನಿಕ್ಲೆ ಏನು ತೋಚ್ಪವೆ. ಸೊ ನಮ್ಮ ಸ್ಟುಡಿಯೋಗೆ ಹೋಗಿ ಇತ್ತೆ ನನ್ನ ಸ್ಟುಡಿಯೋದಲ್ಲಿ ಇವತ್ತು ಕುಲ್ದೆ ಇಂದು ನನ್ನ ಸ್ಟುಡಿಯೋ ನಿಕ್ಕುಲ್ ತೂಯರು ಒಂಜಿ ಜಸ್ಟ್ ಒಂಜಿ ತನ್ಪೇರಿ ಒಂಜಿ ಲುಕ್ ಎನ್ನ ಸ್ಟುಡಿಯೋದ ಹೆಂಚೊಂಡು ಬಂದು ಸಿಂಪಲ್ ಉಂಡು ಮಸ್ತ್ ಕಿನ್ನೆ ಬಜೆಟ್ ಇಡುವಂತ ಸ್ಟುಡಿಯೋ ಎಂದು ಪಂಡದಾಲ ಆತ್ಮಲ್ಲ ಏನು ಖರ್ಚು ಅಂಪೇರು ಪೋಯ್ಚಿ ಸ್ಟುಡಿಯೋದ ಪಿರಾಡು ವೆರಿ ಬೇಸಿಕ್ ಸೆಟಪ್ ಈ ಸ್ಟುಡಿಯೋದ. ಸೊ ನೆಟ್ ಏನು ಸ್ಟುಡಿಯೋ ದೊಚ್ಪೋನ್ ನೆಟ್ಲೆ ಜಾಸ್ತಿ ಏನು ಎಕ್ವಿಪ್ಮೆಂಟ್ಸ್ ರೈಡ್ ಮಲ್ಪನ ಯೂಸ್ ಮಲ್ಪನ ನಿಕ್ಲಿಗೆ ದೊಚ್ಪಾರ ಬೋರ್ಡು. ಸೊ ಇದು 1 by 1 ನಿಕ್ಲಿಗೆ ಎಕ್ವಿಪ್ಮೆಂಟ್ಸ್ ತೊಚ್ಕೊಂಡು ಪೊಪ್ಪೆ. ಸೊ ಮೀನ್ ವೈಲ್ ಏನು ಎಕ್ವಿಪ್ಮೆಂಟ್ ತೊಚ್ಕೊಂಡಾಗ ನಿಕ್ಲಿಗೆ ಈ ಪ್ಲೇಸ್ಡ್ ಆಯ್ತಾ ಫುಟೇಜ್ ಬರೋದು ಪುಣ್ಯ ಪಂಡ ಅವ ಎಕ್ವಿಪ್ಮೆಂಟ್ ಬಗ್ಗೆ ಪಾತ್ರ ಕಾಸ್ಟಿಂಗ್ ಏನ. ಸೊ ಇಂದು ಆಲ್ ಟುಗೆದರ್ ಒಂಜಿ ನಿಕ್ಲಿಗೆ ಒಂಜಿ ಯೂಟ್ಯೂಬ್ ಶಾರ್ಟ್ ಮಲ್ಪೇರೆ ಬೋರ್ಡ್ ಬಂದಂಡ ಅತ್ತು ಒಂಜಿ ರೈಡರ್ ನಿಕ್ಲೊಂಜಿ ರೈಡರ್. ಸೊ ನಿಕ್ಲಿಗೆ ಗ್ಯಾಜೆಟ್ಸ್ ಬೋರ್ಡ್ ಬಂದಂಡ ಇಟ್ ವಿಲ್ ಬಿ ವೆರಿ ಯೂಸ್ಫುಲ್. ಫಸ್ಟ್ ಗ್ಯಾಜೆಟ್ ಏನಿಕ್ಲಿಗೆ ಪಾತ್ರ ಒಂದು ಇನ್ಸ್ಟಾ 360 ಬಂದು ಇಂದು ಇನ್ಸ್ಟಾ 360 ಏನು ವರ್ಕ್ ಮಾಡ್ಕೊಂಡು ಬಂಡ ನಿಕ್ಲಿಗೆ ಮಲ್ಪ ಫುಟೇಜ್ ಬರೋದು ಮೆತ್ತೆ ತೂವಲಿ ಇನ್ಸ್ಟಾ 360 ಅದು ಯೂಸ್ ಬಂದು. ಸೊ ಇದು ಇಂಚೆ ಬರ್ಕೊಂಡು ಇನ್ಸ್ಟಾ 360 ಬಂಡ ರೆಡ್ ಸೈಡ್ಲ ಇಂಚ ಕ್ಯಾಮ್ ಬರ್ಕೊಂಡು ನೆಟ್ದಾದ ಪಂಡ ನಿಕ್ಲಿಗೆ 360 ಡಿಗ್ರಿ ಕವರ್ ಪಂಡ ಕೆಲವರಿಗೆ ರೌಂಡ್ ಬಾಲ್ ಲೆಕ್ಕ ಸರ್ಫೇಸ್ ವೈಟ್ ಇರು ದೆಪ್ಪವರ್ ಬಂದು. ಸೊ ಇಂದು ಕ್ಯಾಮರಡ್ ಯಾನ್ ಇನ್ಸ್ಟಾ 360 ಫುಟೇಜಸ್ ಪರ್ ದೆಪ್ಪ ನೆಟ್ ನಿಕ್ಲಿಗೆ ಪಂಡ ನೆಕ್ ಮಸ್ತ್ ವರ್ಕ್ ಉಂಡು ನೆಟ್ ಪಂಡ ಎಡಿಟ್ ಮಲ್ಪರ ಮಸ್ತ್ ಬಂಗ ಲಾಂಗ್ ಟೂರ್ ಪೋನಾಗ ಇನ್ನೇನು ಜಾಸ್ತಿ ಏನು ಯೂಸ್ ಮಲ್ಪುಜಿ ದಾಯ ಪಂಡ ನೆಟ್ ಸ್ಟಿಚಿಂಗ್ ಅವಿಂದು ಪರ ಮಸ್ತ್ ಬೇಲ್ ಉಪ್ಪುಂಡು. ಸೊ ಯೂಸ್ ಮಲ್ಪ ಏಪಗ ಹಿಂಗೆ ಫ್ರೀ ಉಪ್ಪುಂಡು ಅಪ್ಪಗ ಒಂದು ಟೈಮ್ ಜಾಸ್ತಿ ಉಪ್ಪನಾಗ ಯೂಸ್ ಮಲ್ಪ ಟ್ರೈ ಮಲ್ಪ. ಸೊ ನೆತ್ತ ನಿಕ್ಲಿಗೆ ಪ್ರೈಸ್ ಇನ್ಸ್ಟಾ 360 1x ಇಂದು ಇನ್ನಿಟ್ಟು 1x ಬರ್ಕೊಂಡು ನಿಕ್ಕೇನು ಯುಲ್ಯಾನ್ಸಿದ ಕೇಸ್ ಪೂರ ಪಾಡಿದೆ. ಸೊ ನಿಕ್ಲಿಗೆ ಇನ್ಸ್ಟಾ 360 ಆಲ್ಮೋಸ್ಟ್ ಅರೌಂಡ್ 40K ಅಪ್ರಾಕ್ಸಿಮೇಟ್ ಬರ್ಕೊಂಡು ನೇತ ಪ್ರೈಸ್ ಇನ್ಸ್ಟಾ 360 ಸೊ ನೆಕ್ಸ್ಟ್ ನಮ್ಮೈತೆ ಪಾತಿರ್ಗ ಏನು ಹೆಲ್ಮೆಟ್ದ ಬಗ್ಗೆ ಪಂಡ ಹೆಲ್ಮೆಟ್ದ ಬಗ್ಗೆ ಪಂಡ ಹೆಲ್ಮೆಟ್ ಏನು ಪೂರ ಪಾಡ್ದೆ ಅವು ನಿಕ್ಲಿಗೆ ಮಸ್ತ್ ಜಂಬರ್ ಉಂಡೆ ತುಚ್ಪಾರೆ ಅವು ತುಚ್ಪವಿತ್ತೆ. ಸೊ ಇಂದು ಏನು ಹೆಲ್ಮೆಟ್ ಆಕ್ಸೋರ್ದಕ್ಕಲ್ಲ. ಸೊ ಹೆಲ್ಮೆಟ್ ಪಂಪುರ ಇಟ್ಲ ಜಾಸ್ತಿ ಹೆಲ್ಮೆಟ್ದು ನೆಟ್ ಕೆಲವು ವಿಷಯ ಉಂಡು ದಾಯಗಿಂದು ಹೆಲ್ಮೆಟ್ ಎಂಕ್ ವ್ಲಾಗಿಂಗ್ ಸೆಟಪ್ಗೆ ಎಂಚ ಯೂಸ್ ಮಾಡ್ದೆ ನಿಕ್ಲೆ ತುಚ್ಪವೆ. ಸೊ ಮುಲ್ಪ ಫಸ್ಟ್ ಆಫ್ ಆಲ್ ಎನ್ನ ನೆಟ್ ಪರಣಿ ಪಾಡ್ದೆ ಇಂದು ನೆತ್ತ ಮೇನ್ ಯೂಸ್ ಆದ ಪಂಡ ನಿಕ್ಲೆ ತೋಲಿ ನೆತ್ತ ಮೇನ್ ಯೂಸ್ ಆಯ್ತ ಪಂಡ ನೆಟ್ ಇಂಗ್ಲಿಗೆ ಇಂಟರ್ಕಾಮ್ ಯೂಸ್ ಮಲ್ಪರೆ ಇಂಟರ್ಕಾಮ್ಗೆ ಮಸ್ತ್ ಯೂಸ್ ಹಾಕೊಂಡು ಪರನ್ ಹಿಡ್ದು ನೀರು ತೋಲಿ ಮುಲ್ಪ. ಇನ್ನು ಮೈಕ್ ಅಡಾಪ್ಟರ್ ಇಂದು ಮೈಕ್ ಅಡಾಪ್ಟರ್ ಲೈಟ್ ಬ್ಲಿಂಕ್ ಅಪ್ ಮಾಡ ತುಚ್ಮಲ್ಲಿ ಆಫ್ ಆನ್ ಇನ್ನು ದಾದಕ್ಕೆ ಪಂಡ ಏನು ಮೈಕ್ ಅಡಾಪ್ಟರ್ ದಾಯ ಪಾಡ್ದೆ ಪಂಡ ನೆಟ್ ವಾಯ್ಸ್ ಕ್ಲಾರಿಟಿ ಹೆಂಗೆ ಕ್ಲಿಯರ್ ತಿಕ್ಕೊಂಡು. ಸೊ ಮೈಕ್ ಸೆಟಪ್ಸ್ ಮುಲ್ಪುಂಡು ಏನಕ್ಕೆ ಮಸ್ತ್ ಗಂಪುರ ಪಾಡ್ದೆ ಮುಲ್ಪ ತೋಲಿ ನೆಟ್ ರೆಡ್ ಉಂಡು ಒಂಜಿ ಪರಣಿದ ಮೈಕ್ ಉಂಡು ಅಂಚೆ ಒಂಜಿ ಗೋಪ್ರೋದ ಮೈಕ್ ಉಂಡು ಬೊಕ್ಕ ಇಂದು ಏನು ಮುಲ್ಪ ಏನ ಗೋಪ್ರೋ ಮೌಂಟ್ ಮಲ್ದ್ರೆ ಮುಲ್ಪ ಗೋಪ್ರೋ ನೆಕ್ ಒಂಜಿ ಕೇಸ್ ಬೇಗನೆ ಬರ್ಪುನಟ್ಟುಂಡು ತಿಂಚ ಪಾಡ್ನ ಕೇಸ್ ಸದ್ಯಗೆ ಇಜ್ಜಂಡ ಬಟ್ ಇನ್ ಫ್ಯೂಚರ್ ಬರ್ಪುಂಡು ಬೇಗನೆ. ಸೊ ನೇಕ್ ಮುಲ್ಪ ಗೋಪ್ರೋ ಮೌಂಟ್ ಮಲ್ತದೆ ನಿಖಿಲಿ ಅಂದ್ರೆ ರೋಡ್ ರೈಡ್ ಮಲ್ತನ ಪೋನ ದಾದ ಫುಟೇಜ್ ಪೂರ ತುಪ್ಪಾರು ಅವು ಈ ಗೋಪ್ರೋಡ್ದು ಬರ್ಪುನ ಫುಟೇಜ್ ಅಂದ್ರೆ ದಾಯಗ್ ಬುಡ್ಪಾದ ಪಡಂಗಿಲ್ಲ ಪಣ ಕೆಲವರಿಗೆ ಗೊತ್ತಿಜ್ಜಿ ಎಂಚ ಸೆಟಪ್ ಉಪ್ಪು ಒಂದು ಮೋಟೋವ್ಲಾಗರ್ ಎಂಚ ಸೆಟಪ್ ಮಲ್ತೊಂದು ರೈಡ್ ಮಲ್ತೊಂದು ಉಪ್ಪು ಅಂದು. ಸೊ ಅಕ್ಲಗೋಸ್ಕರ ಗೊತ್ತುಪ್ಪನ ಅಕ್ಲಿಗೆ ಓಕೆ ಬಟ್ ಏರಿಗೆ ಗೊತ್ತಿಜ್ಜಿ ಅಕ್ಲಿಗಿಂದು ವೀಡಿಯೋ ಅಂದ ಪಣ ಅಕ್ಲಿಗಿಂದು ವಿಷಯ ಪನ್ಪುನ. ಸೊ ಇಂದು ಏನು ಮುಲ್ಪ ಗೋಪ್ರೋ ಮೌಂಟ್ ಮಲ್ತಿದೆ ಗೋಪ್ರೋ ಮೌಂಟ್ಗೂ ಮುಲ್ಪ ಆಯ್ತಾ ಕಿಟ್ ಬರ್ಪುಂಡು ಪಂಡ ನಿಕ್ಲಿಗೆ ದಾದ ಬೋರ್ಡ್ ಐಕೆ ಅಡ್ಜಸ್ಟರ್ಸ್ ಪೂರ ಜೆ ಕ್ಲ್ಯಾಂಪ್ ಅವು ಇಂದು ಪೂರ ಐಟ್ ಮಸ್ತ್ ಪುದರ್ ಉಂಡು. ಸೊ ಐಕೆ ಮುಲ್ಪ ಅಡಾಪ್ಟರ್ ಕೊಡ್ತೆ ಇಂದು ಪಿಕಪ್ ಆಡಿಯೋ ಕ್ವಾಲಿಟಿ ನೇಡ್ದು ನೆಕ್ ಆಡಿಯೋ ಜಾಕ್ ಪೋಪುಂಡು ನೇಡ್ದು ಮುಲ್ಪ ಮೈಕ್ ಜಾಕ್ ಅದು ಮುಲ್ಪ ಅಡಾಪ್ಟರ್ ಹಿಡಿದು ಸ್ವಲ್ಪ ಬರ್ಕೊಂಡು ಅಡಾಪ್ಟರ್ ಹಿಡಿದು ಪಿಕ್ ಮಲ್ತದ್ದು ಏನೋ ವಾಯ್ಸ್ ಕ್ವಾಲಿಟಿ ಮುಲ್ಪ ಮೈಕಿಗೆ ಪೋಪುನ ವಿಷಯ ಎಂದು ನೇತ ಉಲ್ಲ ಸಾಧಾರಣ ಒಂಜಿ ದಾಲೇಜಿ ಬಂಡಲ ಒಂಜಿ 2 ಮೀಟರ್ ವೈರ್ ಉಂಡು ದೆತ್ತನ ಪೂರ ಮಸ್ತ್ ಎಸಿಗೆ ಹಾಕೊಂಡು ಸೊ ದೆಪ್ಪರ ಪೋಪುಜಿ. ಸೊ ಇಂದು ಯಾನಿಕ್ಲಿಗೆ ಸಿಂಪಲ್ ತುಚ್ಪೋನ ಎನ್ನ ಗೋಪ್ರೋದ ಸೆಟಪ್ ಹೆಲ್ಮೆಟ್ ಮೌಂಟ್ದ ಸೆಟಪ್.
ಸೊ ಪ್ರೈಸಿಂಗ್ ಬಗ್ಗೆ ಪಾತ್ರ ನಂಡ ಗೋಪ್ರೋ ಹೀರೋ 8 ಅನ್ನ ಎರಡು ಪುನಃ ಹೀರೋ 8 ಯಾನ್ ಫುಲ್ ಬಂಡಲ್ಗೆ ತಂದಿನ ಅಪ್ಪಗ ನೆಟ್ ಸ್ಟ್ಯಾಂಡಲ್ ಅಲ್ಲ ದಿಕ್ಕು ನಾನು ಬಟ್ ಬಂಡಲ್ಗೆ ತಂದಿನ ಅಪ್ಪಗ ನೆಕ್ 4 ಚಿಲ್ಲರೆ ಆದಿತ್ತಂಡು ಗೋಪ್ರೋ ಹೀರೋ 8ಗೆ ನೆಟ್ ಎಂಕ್ ಅಕ್ಲ ಕೆಲವು ಎಲ್ಲೆಲ್ಲ ರೆಡ್ ಬ್ಯಾಟ್ರಿ ಅಂಚನೆ ಬೇತೆ ಕೆಲವು ಗ್ಯಾಜೆಟ್ಸ್ ಕಿನೆಗಿನ ಗ್ಯಾಜೆಟ್ಸ್ ತಿಕ್ಕೊಂಡಾಯ್ತು ಸೊ ಇಂದು ಗೋಪ್ರೋ ಹೀರೋ 8 ದನ್ನ ನಿಗ್ಲಿಕ್ ಸ್ಪೆಸಿಫಿಕೇಶನ್ಸ್ ಬೊಕ ಅಡಾಪ್ಟರ್ ಒಂದು ಪೂರ ನಿಗಲ್ ಸಪರೇಟ್ ಗತ ನೋಡ ವೈಟ್ ಬರ್ಪುಜ್ಜಿ ಸೊ ಮಸ್ತ್ ಜನ ಹೆಂಗೆ ಕೇಳೋದು ಪೇರು ಇರು ವಾ ಗಿಂಬಲ್ ಯೂಸ್ ಮಲ್ಪೋರ್ ಬಂದು ಏನಾರ ಗಿಂಬಲ್ ಓಲ ಇಜ್ಜಿ ಐ ಆಮ್ ಸಾರಿ ಏನ ಕೈ ಒಂಜಿ ಗಿಂಬಲ್ ಲೆಕ್ಕ ಯೂಶ್ವಲಿ ಇಂಚ ಪತ್ತೊಂದು ಯೂಸ್ ಮಲ್ಪನ ಟ್ರೈಪಾಡ್ನ ಸೊ ಇಂದು ಟ್ರೈಪಾಡ್ ಇಂದು ಸೀಸರ್ಸ್ ದಕ್ಕಲ್ನ ಟ್ರೈಪಾಡ್ ಇಂದು ಎಡ್ಡೆ ಎಂಕ್ ಮಸ್ತ್ ಎಡ್ಡೆ ಯೂಸ್ ಬೈದಂಡಿ ಈ ಟ್ರೈಪಾಡ್ ಆ್ಯಕ್ಚುಲಿ ಮಸ್ತ್ ಜಿಂಜ ಟೈಮ್ ಹಿಡ್ದು ಎಂಡ ಉಂಡು ಈ ಟ್ರೈಪಾಡ್ ನೆಕ್ ಆಲ್ಮೋಸ್ಟ್ ಒಂಜಿ 700 to 800 rupees ಹಾಕೊಂಡು ಬಟ್ ವೆರಿ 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 ಗುಡ್ ಕ್ವಾಲಿಟಿ ದಲ ಬ್ರೇಕ್ ಅಪ್ ಎಡ್ಡೆ ಉಂಡು ಟ್ರೈಪಾಡ್ ಇಂದು ಏನಕ್ಕೆ ಗೋಪುರದ ವಿಷಯ ಪಣದಿತ್ತೆ ಗೋಪುರದ ಬ್ಯಾಟ್ರಿ ಸೊ ಇಂದು ಬ್ಯಾಟ್ರಿ ಚಾರ್ಜರ್ ಗೋಪುರೋಡ್ ಬರ್ಪುಜಿ ಯಾನಿಂದು ಸ್ಪೆಷಲ್ ಬೇತನ ಗೆತ್ತೊಂದೆ ಸಪ್ರೇಟ್ ಗೆತ್ತೊಂದೆ ದಾಯಪಂಡ ನೆಕ್ ನಮಗೆ ರೈಡ್ ಮಲ್ಪನಾಗ ಒಂಜಿ ಡಿವೈಸ್ ನೆಕ್ ಪಾಡ್ದು ಪಂಡ ಒಂಜಿ ಬ್ಯಾಟ್ರಿ ನೆಕ್ ಪಾಡ್ದು ಚಾರ್ಜ್ ಮಲ್ತೊಂದು ಉಪ್ಪುಲಿ ಸೊ ಎಂಗ್ಲಿಗೆ ಒಂದವೇ ಫೋನಾಗಲ್ಲ ನೆಟ್ಟದಲ್ಲ ಪ್ರಾಬ್ಲಮ್ ಆಪುಜಿ ಡೈರೆಕ್ಟ್ ಏಪಲ್ಲ ನಮ್ಮ ರೈಡ್ ಮಲ್ಪನ ಗೋಪುರೋಗು ಥ್ರೂ ಮೊಬೈಲ್ ಚಾರ್ಜರ್ ದಯಮಲ್ತ್ ಕೊರ್ರೆ ಪೋಡ್ಚಿ ನಿಂಗ್ಲ ಗೋಪುರದ ಬ್ಯಾಟ್ರಿ ಲಗಾಡಿ ಪೋಪುಂಡು ಗೋಪುರನೇ ಹಾಲಪ್ಪನ ಚಾನ್ಸ್ ಉಂಡು ಸೊ ಮೇಕ್ ಶೂರ್ ಯು ಆರ್ ಕ್ಯಾರಿಂಗ್ ದಿಸ್ ಕೈಂಡ್ ಆಫ್ ಅಡಾಪ್ಟರ್ ಫಾರ್ ಚಾರ್ಜಿಂಗ್ ಪರ್ಪಸ್ ಗೋಪುರೋಗು ಡಯಮಲ್ದು ಗಾಡಿದ ಚಾರ್ಜರ್ ಹಿಡಿದು ಡಯಮಲ್ತ್ ಕೊರಡ್ಚಿ ದಿಸ್ ವಿಲ್ ಬಿ ವೆರಿ ಕನ್ವೀನಿಯಂಟ್ ಫಾರ್ ದ್ಯಾಟ್ ಹಿಂಗೆ ಕ್ಯಾಮರಾದ ಬಗ್ಗೆ ನಿಕ್ಲಿಕ್ಕೆ ಪಂಡ್ರೆ ಬಂಗ ದಯಪಂಡ ಅವೇ ಕ್ಯಾಮರಾ ನಿಕಲ್ ತುಂದಿಲ್ಲ ಪಂಡ ಅವೇ ಲೆನ್ಸ್ ಏನಿತ್ತೆ ಶೂಟ್ ಮಾಡಲೇನ ವಿಡಿಯೋ ಏನಾಡು ಉಪ್ಪುನ DSLR ಫಾರ್ ಸಿನಿಮ್ಯಾಟಿಕ್ ಆಸ್ ವೆಲ್ ಆಸ್ ಮೈ ವ್ಲಾಗ್ ಸೆಟಪ್ ಶೂಟಿಂಗ್ ಮತ್ತು ಉಪ್ಪುನ ಏನಾಡು ಒಂಜೇ ಕ್ಯಾಮ್ ಉಪ್ಪುನಿ ಅವು ಕೆಲವೊಂದಕ್ಕಲ್ಲ US M50 ಸೊ M50ಗೆ ಏನು ರೆಡ್ ಲೆನ್ಸ್ಗೆ ತಂದೆ ರೆಡ್ ಲೆನ್ಸ್ ಒಂಜಿ ಕಿಟ್ ಲೆನ್ಸ್ ಉಂಡು ಕುಡಜೆಂಡು ಉಪ್ಪುನ M50 ದ ಲೆನ್ಸ್ ನೆಟ್ ಇತ್ತಾನು ಯೂಸ್ ಮಾಡಿದ ಕಿಟ್ ಲೆನ್ಸ್ ದಾಯಪಂಡ ಉಲ್ಲಾಯ್ದ ಇಂಕ್ ಶೂಟ್ಗೆ ಏಪಲ್ಲ ಅಗತ್ಯ ಬೂರ್ಜಿ ಮಲ್ಲ ಲೆನ್ಸ್ 50mm ದ ಲೆನ್ಸ್ ಉಂಡೆಂಡ 50mm ದ ಇಂದು ಸಿನಿಮ್ಯಾಟಿಕ್ ಐಕ್ ಯೂಸ್ ಮಲ್ಪೆ ಸೊ ನೀ ಕೊಂಚ ಅಡಾಪ್ಟರ್ ಲಗೆ ತಂದೇನು ಸೊ ಇಂದು ಅಡಾಪ್ಟರ್ ಇಂಕ್ ಮಸ್ತ್ ಯೂಸ್ ಆಪುಂಡು ದಾಯಪಂಡ ಡೈರೆಕ್ಟ್ M50 ಲೆನ್ಸ್ ಪಾಡ್ರಲ್ಲ ಆಪುಜಿ ಸೊ ಬೆಟರ್ ಇಂದು ಅಡಾಪ್ಟರ್ ಯೂಸ್ ಮಲ್ತೊಂದಲ್ಲ ಸೊ ಅಡಾಪ್ಟರ್ಗೆ ಮುಲ್ಪ ಎನ್ನ ಟ್ರೈಪಾಡ್ ಅಥವಾ ವಾಟ್ ಎವರ್ ಇಟ್ ಇಸ್ ಸೊ ಮುಲ್ಪ ಕನೆಕ್ಟ್ ಮಲ್ಪೆ ಸೊ ದಿಸ್ ಇಸ್ ವೆರಿ ಯೂಸ್ಫುಲ್ ಚುಬ ಹಾಕ್ಕೊಂಡು ನೀಗಲೇ ಗೊತ್ತು ಯಾನಿಂದು ದಾಯಿ ತೊಚ್ಪಾಯ ಬಂದು ಸೊ ಮಸ್ತ್ ಜನ ಎಂಡ ಕೇಳಿದ್ದೀರಿ ಇರು ಓ ಡ್ರೋನ್ ಯೂಸ್ ಮಲ್ಪೋರು ಎಂಜಿನ ದಾಪಂಡ ಅಂಚ ವಿಡಿಯೋ ಕ್ವಾಲಿಟಿ ಬರೋದುಂಡು ಡ್ರೋನ್ದ ಬಂದು ಮಸ್ತ್ DMs ಬರ್ತುಂಡು ಸೊ ಇಂದೇ ಡ್ರೋನ್ ಎನ್ನ ಹೈಯೆಸ್ಟ್ ಮಾತಲ್ಲ ಎನ್ನ ಫುಟೇಜಸ್ ದೆಪ್ಪು ನಾನು ಡ್ರೋನ್ದ ಸೊ ಇಂದು DJI ದಕ್ಕಲ್ನ ಮ್ಯಾವಿಕ್ ಮಿನಿ ಸೊ ಈ ಡ್ರೋನ್ ಏನು ಪರ್ಚೇಸ್ ಮಾಡ್ತೀನಿ ನಿಕ್ಲೆಗೆ ಎನ್ನ ಬೇತೆ ವೀಡಿಯೋಸ್ ಉಂಡು ಗೊತ್ತಾಪು ನಾನು ವೈಟ್ ಪರ್ಚೇಸ್ ಮಾಡ್ತೀನಿ ಬಂದು ಪಾಕೆಟ್ PC ಬಂದು ಅಕ್ಲ ಪರ್ಚೇಸ್ ಮಾಡ್ತೀನಿ ಅಂದು DJI ದಕ್ಕಲ ಮ್ಯಾವಿಕ್ ಮಿನಿ ಸೂಪರ್ ಬಂಡ ಅಲ್ಟಿಮೇಟ್ ಎಂಕ್ ಏತ್ಲ ಯಾವ ಎನ್ನ ಫುಟೇಜಸ್ಗೆ ಎಡ್ಡೆ ಎಂಕ್ ಡಿಸ್ಟೆನ್ಸ್ಲ ತಿಕ್ಕೊಂಡು ಎಡ್ಡೆ ಕ್ಲಾರಿಟಿಲ ತಿಕ್ಕೊಂಡು ಸೊ ಒನ್ ಆಫ್ ದ ಸಜೆಸ್ಟೇಬಲ್ ಡ್ರೋನು ನೇಕ್ ನಿಕಲ್ ಸ್ಟ್ಯಾಂಡಲ್ ಒಂದು ಎಪ್ಪುನಂಡನೆ 45 ಚಿಲ್ಲರೆ ಜಾಸ್ತಿ ಉಪ್ಪುಂಡು ನೆಟ್ ಬೊಕ್ಕ ನಿಕ್ಲಿಗೆ ಫುಲ್ ಫ್ಲೈ ಮೋರ್ ಕಾಂಬೋ ಪಂದಿಕೊಂಡು ಐಕ್ ರೇಟ್ ನಲ್ಲ ಜಾಸ್ತಿ ಉಂಡು ಬಟ್ ಎಂಕ್ ಯಾವ ದಾಪಂಡ ಕಂಪನಿ ತಗೊಳ್ಳಿ ಎಂಕ್ ಪ್ಲಸ್ ಒಂಜಿ ಎಕ್ಸ್ಟ್ರಾ ಬ್ಯಾಟ್ರಿಲ ಕೊರಿಯರ್ ಸೊ ಫಾರ್ ಮೀ ದಿಸ್ ಇಸ್ ವರ್ತ್ ಬೈಯಿಂಗ್ ಆ್ಯಕ್ಚುಲಿ ಸೊ ನಿಕ್ಲಿ ವೀಡಿಯೋ ತೊಂದಿಲ್ಲಕನೆ ನಿಕ್ಲಿಗೆ ನನ್ನ ಮಾತ ಸೆಟಪ್ ನಿಕ್ಲೆ ಗೊತ್ತದುಪ್ಪು ನನ್ನ ಕೆಲವು ಐಟಮ್ಸ್ ಉಂಡು ಅವು ನಿಕ್ಲಿಗೆ ಇನ್ ಫ್ಯೂಚರ್ ಬೇಗ ತೊಚ್ಪವೆ ದಾವಡ ಮುಲ್ಪ ಕೆಲವು ಐಟಮ್ ಇಜ್ಜನ ಎನ್ನ ಪಡ ಇಲ್ಲಡೆ ಏನ ರೂಮ್ ಉಂಡು ಕೊಡೋಜಿ ಸೆಟಪ್ ಉಂಡು ಅವು ಏಪಲ್ಲ ಪ್ರೆಸೆಂಟ್ಲಿ ವರ್ಕ್ ಮಲ್ತೊಂದು ಉಪ್ಪು ದಾಪಡ ಮುಲ್ಪ ನಿಕ್ಲಿ ತೂಲಿ ಏನ ಲ್ಯಾಪ್ಟಾಪ್ ಅವಡ್ ಎನ್ನ ಬೇತೆ ಏನ ಪೂರ ಸಿಸ್ಟಮ್ ಪೂರ ರೂಮ್ ಉಂಡು ದಾಪಡ ಅಲ್ಪ ವರ್ಕ್ ಮಲ್ತೊಂದಿತ್ತೆ ಬೇತೆ ಒಂಜಿ ಪ್ರಮೋಷನ್ ಒಂಜಿ ಶೂಟ್ ಇತ್ತುಂಡು ಸ್ವಲ್ಪ ವರ್ಕ್ ಮಲ್ತೊಂದಿತ್ತೆ ಸೊ ಮುಲ್ಪ ದಾಲ ಇಜ್ಜಿತ್ತೆ ಜಾಸ್ತಿ ಓವೆಂಡ್ ಏನು ರೈಡ್ ಪೋನಾಗ ಪಸಮುಪ್ಪನ ಐಟಮ್ ನಿಕ್ಲೆ ಮಾತ್ರ ತೊಚ್ಪದೆ ಮ್ಯಾಕ್ಸಿಮಮ್ ಎಂಡ್ ಓಪರ್ ಉಂಡು ಅವು ನಿಕ್ಲೆ ಮಾತ್ರ ತೊಚ್ಪವೆ ಇತ್ತೇನು ನನ್ನ ಜಾಸ್ತಿ ತಲೆ ಇಜ್ಜಿ ರೂಮ್ದು ನಿಕ್ಲಿ ತೊಚ್ಪೋನಂಜಿ ನಾನು ಮುಲ್ಪ ಪೇಂಟಿಂಗ್ ತೂಲಿ ಇದು ನಮ್ಮ ಆರ್ಟ್ ವಾಲ್ ಪ್ಯಾಲೆಟ್ ದಕ್ಕಲ್ ಕೊಡ್ನ ಪೇಂಟಿಂಗ್ ಮುಲ್ಪ ತೊಜೊಂದುಂಡು ನಿಕ್ಲಿಗೆ ಸೊ ಈ ವಿಡಿಯೋಡು ಈತೆ ಎನ್ನ ರೂಮ್ದ ಕಿನ್ನೆ ಒಂಜಿ ಎನ್ನ ಸ್ಟುಡಿಯೋದ ಒಂಜಿ ಶಾರ್ಟ್ ಟೂರ್ ನಿಕ್ಲೆ ತೊಚ್ಪಾಯ ಏನು ಒಬ್ಬರು ಐಟಮ್ಸ್ ಯೂಸ್ ಅನ್ಪ ನಿಕ್ಲೆ ತೊಚ್ಪಾಯ ಇಂದು ವಿಡಿಯೋ ನಿಕ್ಲೆ ಲೈಕ್ ಕಾಣ್ ಬಂದಂಡ ಲೈಕ್ ಬಟನ್ ಒತ್ತಲಿ ಅಂಚನೆ ನಮ್ಮ ಚಾನಲ್ ನಿಕ್ಲಿ ಹೊಸತ್ ಬಂದಂಡ ಸಬ್ಸ್ಕ್ರೈಬ್ ಮಾಡ್ದು ಬಿಡ್ಲಿ ಎಂಗ್ಲ ಚಾನಲ್ ನಮ್ಮ ದುಂಬಾಗ ಬರ್ಪುನ ಪೂರ ವಿಡಿಯೋಸ್ ನಿಕ್ಲೆ ನೋಟಿಫೈ ಆಡೋಂಡಲ್ ಪಂಚ ಬೆಲ್ ಐಕಾನ್ ಉಂಡ ಬೆಲ್ ಐಕಾನ್ ಒತ್ತದು ಬಿಡ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಸ್ಟೇ ಸೇಫ್ ಟೇಕ್ ಕೇರ್ ಅಂಡ್ ರೈಟ್ ಸೇಫ್